ಸರ್ವಧರ್ಮೀಯ ತುಳುಜನತೆಗೆ ಮೋಕೆದ ನಮಸ್ಕಾರ. ಯಾನಿಕಲ್ಲ ಮೋಕೆದ ಡ್ಯಾನ್ಸಿಂಗ್ ಸ್ಟಾರ್ ತುಳುವಾಸಿರಿ ಅದ್ವಿಕಾ ಶೆಟ್ಟಿ. ನಮ್ಮನೆ ಊರದ ನಮ್ಮನೆ ಭಾಷೆದ ಟೈಮ್ಸ್ ಆಫ್ ಕುಡ್ಲ ತುಳುತ ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ತುಳುವಾಸಿನ ಗೆಂದಾಲಿ ನಾನೇ ನನ್ನ ಅಮರ್ವರು ಸಬ್ಸ್ಕ್ರೈಬ್ ಮಾಡ್ಬಾರದೆ. ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆದ ತುಳು ಐಸಿರಿ ಪ್ರಶಸ್ತಿ ಸಂಭ್ರಮ ಲೇಸ್ ಫೆಬ್ರವರಿ 9 ತಾರೀಕು ಶನಿವಾರದಾನಿ ತುಳು ಭವನ ಉರುವ ಸ್ಟೋರ್ ಕುಡ್ಲಾಡು ನಡತಂಡು. ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರಾಯಿನ ಎಸಿ ಬಂಡಾರ್ಲು ಪ್ರಶಸ್ತಿ ಸಂಭ್ರಮದ ಗುರುಕಾರ್ಯರಾದಿತ್ತೆರು. ತುಳು ಸಾಹಿತ್ಯ ಪರಿಷತ್ತದ ಉದಿಪನನು ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರು ಮಲ್ತೆರು. ಲೇಸದ ಉದಿಪನನು ಜಯಕರ್ ಶೆಟ್ಟಿ ಇಂದ್ರಾಲಿ ಮಾನಾದಿಗೆದ ಗುರಿಕಾರ್ಯರು ಅಖಿಲ ಭಾರತ ತುಳು ಒಕ್ಕೂಟ ಆರ್ ಮಲ್ತೆರು. ಬೂಕು ಬುಡುಗಡೆ ಕಜ್ಜನು ಶ್ರೀಕೃಷ್ಣ ಪ್ರಸಾದ್ ಅಡಪ ಮೇರ್ ಮಲ್ತೆರು. ಮಲ್ಲ ಬಿನ್ನೆರಾದ ಲಯನ್ ಡಿ ಕಿಶೋರ್ ಶೆಟ್ಟಿ ಲಕ್ಷ್ಮಿ ಸಿನಿ ಕ್ರಿಯೇಷನ್, ಯೋಗಿ ಶೆಟ್ಟಿ ಜಪ್ಪು ಸ್ಥಾಪಕ ಅಧ್ಯಕ್ಷರು ತುಳುನಾಡ ರಕ್ಷಣಾ ವೇದಿಕೆ, ಡಾಕ್ಟರ್ ಸದಾನಂದ ಪೆರ್ಲ ಕಾರ್ಯಕ್ರಮ ನಿರ್ವಹಣಾಧಿಕಾರಿ ಆಕಾಶವಾಣಿ ಕುಡ್ಲ, ಅಂಚನೆ ಶ್ರೀಮತಿ ಅಕ್ಷತಾ ಆದರ್ಶ್ ಅಡ್ವೊಕೇಟ್, ನಿಟ್ಟೆ ಶಶಿಧರ ಶೆಟ್ಟಿ ಅಖಿಲ ಭಾರತ ತುಳು ಒಕ್ಕೂಟದ ಕಾರ್ಯಂತರು, ಶ್ರೀಮತಿ ಅಮಿತಾ ಮನ್ಮೋಹನ್ ಶೆಟ್ಟಿ ಉದ್ಯಮಿ ಕುಡ್ಲ, ಅಂಚನೆ ಸೌಮ್ಯ ಅಡಪ ಮುಕುಲ್ಮಾತ ಪಾಲ್ಪಡೆದಿದ್ದರು. ಈ ಪೊರ್ತುಗು 19 ಜನಕ್ಕೆ ಪ್ರಶಸ್ತಿ ಅಂಚನೆ 5 ಜನಕ್ಕೆ ಚಾವಡಿ ತಮ್ಮನ ಕಜ್ಜು ನಡತಂಡು. ಮಧ್ಯಾಹ್ನ ತುಳು ಕವಿಗೋಷ್ಠಿ ಅತ್ತಂದೆ ಯಕ್ಷಗಾನ ತಾಲಮದ್ದಲೆ ಸೇರಿನಂಚ ಬೇತೆ ಬೇತೆ ಕಜ್ಜುಲು ಈ ಲೇಸನ್ನು ಪೊರ್ಲು ಮಲ್ತು ಕೊರುಂಡು. ಹರ್ಷರೈ ಪುತ್ರಕಲಾ ಸಭೆ ಸುಧಾರ್ತೆರಿಂದ ಶ್ರೀನಿವಾಸ್ ಕಾಮತ್ ಬತ್ತಿ ಬಿನ್ನೆರನ್ನು ಎತ್ಕೊಂಡೇರು. ತುಳು ಐಸಿರಿ ಪ್ರಶಸ್ತಿ ಸಂಭ್ರಮ ಕಜ್ಜೋಡು ಪತ್ರಿಕೆದ ಹಿರಿಯ ಸಿಬ್ಬಂದಿಗಳಿಗೆ ಬಿನ್ನೆರ್ನ ಎದುರು ಗೌರವ ಸಂದಾಯಿತ ಮಲ್ತಡು. ಜನರಲ್ ಮ್ಯಾನೇಜರ್ ಶ್ರೀಮತಿ ಯಶೋಧ ಕೇಶವ್, ಮ್ಯಾನೇಜರ್ ಭುವನ ದಿನೇಶ್ ಕುಂಪಲ, ಮಮತಾ ಉದಯ್ ಡಿವಿಷನಲ್ ಮ್ಯಾನೇಜರ್, ಉದಯ್ ಪೂಂಜಾ ಬ್ರಾಂಚ್ ಮ್ಯಾನೇಜರ್ ಮುಲ್ಕಿ, ಶ್ರೀಮತಿ ಆಶಾ ವಾಸು ಬ್ರಾಂಚ್ ಮ್ಯಾನೇಜರ್ ಕುಡ್ಲ, ಅನಿಲ್ ಶೆಟ್ಟಿ ಬ್ರಾಂಚ್ ಇನ್ಚಾರ್ಜ್ ಉಡುಪು, ದೀಕ್ಷಾ ಬ್ರಾಂಚ್ ಇನ್ಚಾರ್ಜ್ ಸುರತ್ಕಲ್, ನಿಶ್ಮಿತಾ ಬ್ರಾಂಚ್ ಇನ್ಚಾರ್ಜ್ ಪುತ್ತೂರು, ಶ್ವೇತಾ ಬ್ರಾಂಚ್ ಇನ್ಚಾರ್ಜ್ ಬೊಲ್ತೇರ್, ನಿವೇದಿತಾ ಬ್ರಾಂಚ್ ಇನ್ಚಾರ್ಜ್ ಕಾಸರಗೋಡು, ಯಶವಂತ್ ಬ್ರಾಂಚ್ ಇನ್ಚಾರ್ಜ್ ಕಾರ್ಕಳ, ದೀಕ್ಷಿತ್ ಬ್ರಾಂಚ್ ಇನ್ಚಾರ್ಜ್ ಬೆದ್ರ, ಗಜೇಂದ್ರ ಹಿರೇಬೈಲು, ಜಯಕರ ಬೊಂಬಾಯಿ ಮಾತಾ ಹಿರಿಯರಿಗೆ
ಭಿನ್ನೆನೆದ್ರು ಪತ್ರಿಕೆದ ಬತ್ತಿಡ್ದು ಗೌರವ ಸಂದೇಟ ಮಲ್ತನು.